ಎಬೂ ಪೂರಿಕ್ ಬೆಚ್ಚಡುಲ್ಲೇ ನೇನೇನು ತೋಜ್ಜಿ ಎಂಕ ತೋಜ್ಜಿ ಓ ಏತುಗೆ ಓ ಹಾ ನಿನ್ನತ್ತೆ ಈ ಮನಿ ಪಂಕೊಲ್ಲು ಹಾ ಅಮ್ಮತ್ತಿಗೆ ಎಲ್ಲದು. Hi, welcome back to B K creation YouTube channel. ಮಾತ್ರೆಗಳ ನಮಸ್ಕಾರ. ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯ ಪಂದಿ ಎನ್ನದೆ. ಇನಿ ಎಂಕಲೊಂಜಿ ಫ್ಯಾಮಿಲಿ ಮಾತ ಸೇರೊಂದು ಪನೋಲಿ ಬೈಲ್ಗೆ ಪೋವೊಂದುಲ್ಲ. ಒಂಜಿ ನಮಕ್ ಅಗೇಲು ಕೊರ್ರೆಲ್ ಎತ್ತನು ಅಂಚ ಪನೋಲಿ ಬೈಲು ಪೋವೊಂದುಲ್ಲ. ಮಸ್ತ್ ಸಮಯ ಅನ್ಪೋಂದೆ. ಪೋಯಿ ವರ್ಷ ದಾನ ಪೋದಿತ್ತ ಅಡೆಗ್ ಪನೋಲಿ ಬೈಲಿಗೆ. ಬೊಕ್ಕ ಕೊರೋನಾ ಮಾತ ಇತ್ತು ನೆಡ್ದವರ ಅಲ್ಪ ಅಪಗ ಆ ಟೈಮ್ ಮಾತ ಅಗೇಲು ಮಾತ ಆವೊಂದು ಇಜ್ಜಂಡ್. ಅಂಚ ಈ ಸಾರಿ ಇತ್ತೆ ಕೂಡ ಪೋವೊಂದುಲ್ಲ. ಪೋಯಿ ವರ್ಷ ಅವರ ಪೋದಿತ್ತ. ಅಂಚ ಇತ್ತೆ ಪಿದಾಡೊಂದುಲ್ಲ ಎಂಕಲ್. ಇನಿ ನಮ್ಮ ಮಲ್ಲಿಕತ್ತಿಗೆ ಅಣ್ಣೆ ಅಂಚನೆ ಪಮ್ಮಿ ಅತ್ತಿಗೆ ಚೈತ್ರ ಅಂಚನೆ ನಮ್ಮ ಪೂರ್ವಿಕ್ ಬೊಕ ಎನ್ನ ಅಮ್ಮ ಎಂಕ್ಲು ಈತ್ ಜನ ಪೋವೊಂದುಲ್ಲ. ಮಿಸ್ಟರ್ ಡಿ ಎಸ್ ಎಲ್ ಆರ್ ಇಜ್ಜಿ, ಧನು ಕೊಡ್ಡೆ ಇಜ್ಜಿ, ಎನ್ನ ಪೊಪ್ಪ ಇಜ್ಜಿ, ಬೊಕ ಅಜ್ಜಿ ಇಲ್ಲೆರ್. ಅಂಚ ಮಾತ ಸೇರೊಂದು ಪೋವೊಂದುಲ್ಲ. ಅಂಚ ಪೋಯಿ ನಮ್ಮೊಂಜಿ ಕಲ್ಲುಟ್ಟಿ ಅಪ್ಪೆನ ದರ್ಶನ ಮಲ್ತುದು ಬರ್ಕ. ಅಂಚನೆ ಒಂಜಿ ಅಗ್ಗೆಲ ಕೊರ್ರೆಲ ಉಂಡು, ಅವೇನ್ಲ ಕೊರ್ದು ನಮ್ಮ ಪ್ರಸಾದ ಎತ್ತೊಂದು ಬರ್ಕ. ಆತೆ ಲಾಗಿನಿ. ಅಂಚ ಅಡೆ ಪೋವೊಂದುಲ್ಲ. ಅಂಚ ಪಿದಾಡ್ಗ. ಅಂಚ ಪೂರ ಮುಲು ರೆಡಿ ಆತೀರಿ. ಅಂಚ ದನ ಕೊಡ್ಡೆ ನಿಜ್ಜಿ, ಕೊಡ್ಡೆಗೆ ಸೀತಾಗೆ. ಸೀತಾಗೆ ಸೀತಂಬವತಿ. ಕೊಡ್ಡೆಗೆ ಸೀತಾ. ಸುಂದರ ಕೊಲ್ಲೇರು, ಸುಂದರಕ್ಕೆ ರೆಡಿ ಆತೀರಿ. ಮುಲು ಅಣ್ಣೆಲ್ಲೆ ಅತ್ತಿಗೆ ಎಲ್ಲೇರು. ಚಾಮಿಗೆ ಇದೆ ಅಣ್ಣ ಅಲ್ಲ ಓಡೆ ಚಾಮಿ అవులా అవును ఉండు ಸ್ವಾಮಿ ಪಕ್ಕಡ ಅಂಡ್ರಲ್ಲಿ ಪನೋಲಿ ಬೈಲಿ, ಪನೋಲಿ ಬೈಲಿಗೆ, ಪನೋಲಿ ಬೈಲಿಗೆ. ಪನೋಲಿ ಪನೋಲಿ ಬೈಲಿ ಜೋಜದಾಡಿ ಗೋಪುನಿ ಅಂತ. ಗಟ್ಟಿ ಬೇಡ, ಮೆಲ್ಲ ಆಪಿನಿ. ಮಾತಾಡಲ್ಲ ಕೇಳುತ್ತಾ? ಅಂಚ ಪೋಯಿ ನೀ ಅತ್ತಿಗೆ ಎಲ್ಲರು. ಅತ್ತಿ ಬಾರಿ ಜಿಗ್ಗ ಆತೀರಿ. ನೀ ಪೆರ್ನಾಲ್ದ ಲೆಕ್ಕ ರಜೆ ರೇಗೆ ಇಜ್ಜ. ಪೆರ್ನಾಲ್ದ ಲೆಕ್ಕ ರಜೆ ಇಜ್ಜಿಗೆ ಆಂಡಲ ರಜೆ ಮಲ್ತಿನಾರು. ಅತ್ತಿಗೆ. ಅಂಚ ಪಿದಾಡೊಂದುಲ್ಲ. ನನ ರಡ್ಡ್ ನಲ್ಲ ರೆಡಿ ಆತುಜ. ಕೆಲವು ಮೇಕಪ್ಪೇ ಮುಗಿಯರಿಜ್ಜಿ. ಫೈನಲ್ ಫೈನಲ್. ಅಂಚ ಫೈನಲ್ ಕೋಟಿಂಗ್ ಪೇಂಟಿಂಗ್ ಆವೊಂದುಂಡು ಬೈಜೇರ್ ನಲ್ಲ. ಅಂಚ ಕಲ್ಲಂಡ ರೆಡಿ ಆವಡತಿ. ಹಾಂ, ಏರು ಪಿದಾಡ್ ದನು ಪಿದಾಡ್ ಜನ ದನು ಕೊಟ್ ಪ್ಯಾಂಟ್ ಕೊಡ್ತೀನಿ. ಪಿದಾಡ್ರೆ ಬನ್ನಿ. ದನು ಕೊಟ್ಟೆಡ ಬನ್ನಿ ಪಿದಾಡ್ರೆ. ಹಾಂ, ಬಲೆ ಪನ್ ಬಲೆ ಬಲೆ ಪನ್. ಬೇತೆ ಉಂಡು ಕೊರ್ಪೆ. ಹಾಂ, ಒಂಜಿ ಎಸ ಬತ್ತನು, ಒಂಜಿ ಎಸ ಬತ್ತನು. ಹಾಂ, ಕುಡಂಜಿ ಬತ್ತನು, ಕುಡಂಜಿ ಬತ್ತನು, ಕುಡಂಜಿ ಬತ್ತನು. ಭಯಂಕರ ಜಿಗ್ಗಾದ ರೆಡಿ ಆತೀರು ಪುರ. ಪೊಪ್ಪನ ನೆರಡೆ ಉಂಡು ಈ ಮೆಕ್ಕೆ. ಒಂದು ಸೈಡ್ ಪೊಪ್ಪ ನೆರಡೆ, ಒಂದು ಸೈಡ್ ರೆಡಿ ಆವೊಂದಲ್ಲೇರು ಮಕ್ಕಳು. ಅಂಚ ಆಂಡ ಪಿದರಡು. ಆ ಪುಗ್ಗೆ ಇನ್ನೊಂಜಿ ಎಂಕಲ್ನ ಸ್ಪೆಷಲ್ ಸ್ಪೆಷಲ್ ರವಾಕೆ ಉಂಡು ಎಂಕಲ್. ಒಂಜಿ ಪುಗ್ಗೆ ರವಾಕೆ ಉಂಡು, ಪುಗ್ಗೆ ರವಾಕೆ ಎಂಕಲ್ನ. ಪೂರಿಕ ಪುಗ್ಗೆ ರವಾಕೆ ತೂತಾನ ಎಂಗ ಚೈತನ ಪುಗ್ಗೆ ರವಾಕೆ ಸ್ಪೆಷಲ್ ಸ್ಟೈಲ್ ಎಂಕಲ್ನ. ಹೊಸತ್ 2022ನೇ ಮಾಡೆಲ್. ಅಂಚ ಪೂರಿ ದಾಮ ಮಸೆ ಪುನಿ ಎಬೋ ಎಬೂ ಪೂರಿಕ್ ಬೆಚ್ಚಡುಲ್ಲೇ, ಪೂರಿಕ್ ಬೆಚ್ಚಡುಲ್ಲೇ, ಪೂರಿಕ್ ಇಜ್ಜನ ಬಕ ಬೆಚ್ಚದಲಕ ತೋಜೊಂತುರು ಮುಸುಂಟು. ಹಾ, ಮುಸುಂಟು ಅಂಚ ತೋಜೊಂತುರು ಬೆಚ್ಚದಲಕ. ಬೆಚ್ಚಡು ತೂಪುನ ಎಂಚ ಬೆಚ್ಚಡು ತೂಪುನು. ಪ್ಯಾಂಟ್ ಕೊಡ್ತೇನೆ ಯಾವ ಇದು. ಅಲ್ಲ ಅಂದ ಇದೆ ಪ್ಯಾಂಟ್ ಕೊರಂದಿನಿ. ಚಿಕ್ಕಾಗ ಪ್ಯಾಂಟ್ ದಾಯ ಕೊರ್ಜ ಕೊರಡಿತ್ತು ನೀರು ಪ್ಯಾಂಟ್ ಚಿಕ್ಕಾಗ. ಏರನ್ನೇ ಆಪುಜಿ. ನೀ ಚಡ್ಡಿ ವಾಡ ಅವು ಎಂಕು. ಬೇತೆ ಪ್ಯಾಂಟ್ ಕೊರ್ಪೆ. ಎಂಗಲ ಪೂರ್ವಿಕನ ಕಟ್ಟಿಂಗ್ ತುಲೆ, ಸ್ಪೆಷಲ್ ಕಟ್ಟಿಂಗ್ ಎಂಕಲ್ನ. ಕಟ್ಟಿಂಗ್ ಕಟ್ಟಿಂಗ್ ತೋಜವು. ಕುಜಲ್ ಕಟ್ಟಿಂಗ್, ಕುಜಲ್ ಕಟ್ಟಿಂಗ್. ತುಲೆ ಕಟ್ಟಿಂಗ್ ತುಲೆ. ರಾತ್ರಿ ಜೆತ್ತು ಪುನ ಎಲ್ಲಿ ತಿಂದಿನಿಗೆ ಪೂರ್ವಿಕನ ಕುಜಲ್. ಅದೇ ಅದೇ ಅಂದದೆ. ಅಂಚ ಆಯ್ತು, ನನ್ನ ಪಿದಾಡ್ನೆ ಪೇದ. ಎಸ್, ಡನ್. ಇಲ್ಲಿ ಬರ್ಬಿಚಾರದ ಅಪ್ಪಗ. ಹೋದ್ಮೇಲೆ. ಓಕೆ, ಡನ್. ಅಪ್ಪಗೆ ಎಂಕಲ್ ಪಿದಾಡಿಯಾ. ಶೂ ಬಡ, ಶೂ ಬರ್ಚದ. ಮೂಲಂದೆ ಪಮ್ಮಿ ಅತ್ತಿಗೆ ಎಲ್ಲಿರು. ಬಾರಿ ಒಂಜಿ ಅಪರೂಪದ ವ್ಯಕ್ತಿ ಮೇರು. ಯಾವ ಇಲ್ಲ ಡುಪ್ಪೇರು ಅಲ್ಲ, ಅದೃಶ್ಯ ಆದುಪ್ಪೇರು ತೋಜು ಸೇರಿ. ಪದ್ಯ ದೀಪನ ಓಲ್ ದೀಪ ಆಯ್ತು. ಪದ್ಯ ದಿಯಾರ ಅಪ್ಪನ ಏರ್ ಬನ್ನಿ, ಏರ್ ಬನ್ನಿ. ಅಕಲ ಮುನ್ನನ ಮುನ್ನೆ ಬಂದಿನಿ ಅಪ್ಪ ನಿಕ್ ಕಾಂಟೇನ ಮುನ್ನೆ ಒಳ್ಳೆ ನಿಕ್ ಪನಿಯರ ಮೂಲು. ನಾನು ಕೆಬಿಚಿ ಕಾನಟ್ಟು ಅದಾ ಪದ್ಯ. ಗೊತ್ತೇ. ನಿಕ್ಕದಾನೆ ಬೇಗಾರ್ ನೀ? ಬೇಗಾರ್ದನೆ ಬ್ಯಾಗಾರ್ದನೆ. ಕಾರ್ ಮಿತ್ತದೀರಾ ಅಂದು. ಅಂದ ಮಿತ್ತದಿಯಾರೆ ಜೋಜತ್ತ ಜೋಜತ್ತ. ಕುಡಲೆ ಕುಡಲೆ. ಜೋಜಾತ ಜೋಜ ಅವೇ ಜೋಜ ತೂಪಿನಿರೇನು, ಜೋಜ ತೂಪಿನಲ್ಲಿ ಇರೇನು, ಜೋಜ ತೂವೊಂದುಂಟು ಇರೇನು. ಅಂಡ ಎಲ್ಲ ಓಕೆ ಅಲ್ಲೇ ಅಪ್ಪ? ಓಕೆ ಅಲ್ಲೇ? ಓಕೆ ಅಲ್ಲೇ ಪೂರ್ವಿಕ್? ಓಕೆ ಅಲ್ಲೇ? ಅಂಚ ಅಪಗ ಎಂಕ್ಲು ಪೂರ ಸೆಟ್ ಆಯ. ನನ್ನ ಪಿದ್ದಾಡ್ನು ಸೀದಾ ಪನೋಲಿ ಬೈಲು ಪೋಯ್ತಾ. Tata, bye bye, see you. ನಾಲ್ಕು ಸೈಡ್ ಬುಡ್ನೆ ಅತ್ತ ಅಮ್ಮ, ನಾಲ್ಕು ಸೈಡ್ ಬುಡ್ನೆ ಅತ್ತ. ಹಾಂ. ಪೂಜೆಲ್ಲ ಅಕ್ಷಯಗು ಅಮ್ಮ ಡ್ಯೂಟಿಗೆ. ಕಾಂಡೆ ಪೋತಿರತ್ತ, ಡ್ಯೂಟಿ ಪೋತೀರಮ್ಮ. ಹಾಂ. ಬಣ್ಣ. ಓಲೇರಮ್ಮ, ಉಲ್ಲೇರ ಪಿರಾಡ್ಲ ಒಲ್ಲೆರ. ಓಕೆ, ಇಜ್ಜೆರು ನಂಡ ಡ್ಯೂಟಿಗೆ ಹೋಗ್ತೀರ ಅನ್ನತ. ಏರ್ ನೆರ್ಪುನಿ ಯಾನ ಅರೆ ನೆರ್ಪುನಿ ಅನ್ಪುನಾ? ಅರೆ ನೆರ್ಪುನಿಯಾ ಹೋಗ. ಲೆಪ್ಪಲ್ಲ. ಲೆಪ್ಪುನಿಂದ ನೆರ್ಪುನಿಂದ, ನೆರ್ಪುನಿಂದ ಲೆಪ್ಪುನಿಂದ ಲೆಪ್ಪುನಿಯಾ. ಅಂದ ಬೆಚ್ಚಪ್ಪ ದೊಂಬದ ಈ ಉಂಡನಾ ದಾದ? ಬಿರಿಯಾನಿ ತಿಂದಿನಾ? ಬಿರಿಯಾನಿ ಬಿರಿಯಾನಿ ತಿಂದಿದೆ. ಇನ್ನು ಇಂದೋತ ಪೆರ್ನಾಲ್ ಪೆರ್ನಾಲ್ ಇಜ್ಜ. ಪೈಸೆ ಇಜ್ಜಿಗೆ, ಪೈಸೆ ಇಜ್ಜಿಗೆ. ಎ ಟಿ ಎಮ್ ಇಡು. ಎ ಟಿ ಎಮ್ನಲ್ಲಿ ಹಣವಿಲ್ಲ, ನಮ್ಮ ಖಾತೆಯಲ್ಲಿ ಹಣವಿಲ್ಲ. ನೆಕ್ಸ್ಟ್ ತುಕ അടുത്ത ಎ ಟಿ ಎಂ. ಓಲು ಗೊಂಬೆ ಓಲು ತೋಜ್ಜಿ ಎಂಕ್ ತೋಜ್ಜಿ ಓವು ಏತುಗೆ ಓಲುಂಡು ಓ ಕಲರ್ ಓಲು ಓ ಕಲರ್ ಬಗ್ಗ ತೂಪುಂದಿಲ್ಲ ಅವು ಲಜ್ಜ ಲಜ್ಜ. ಗೋವಿಂದ ಗೋವಿಂದ ಗೈ ಗೋವಿಂದ ಗೋವಿಂದ. ಅಂಡರ್ ಮೇಂಟೆನೆನ್ಸ್. ಕುಲ್ಯೆ. ವಿಜಯ ಬ್ಯಾಂಕಿನಲ್ಲೂ ಹಣವಿಲ್ಲ. Bank of Baroda. Karnataka ಇದು. ಅಂಚೆ ಪನೋಲಿ ಬೈಲಿಗೆ ಬತ್ತ. ಭಯಂಕರ ರಶ್ ಉಂಡು ಪನೋಲಿ ಬೈಲ್ದು, ಫುಲ್ ಜನ ಉಂಡು. ಪೂರ ಅಗಿಯಲ್ಗೆ ಬೈದಿನಕುಲು ಮಸ್ತ್ ಜನ. ಪಾರ್ಕಿಂಗ್ ಪೂರ ಭಯಂಕರ ಉಂಡು. ಅಂಚತ ತೂವೊಡು ಅಲ್ಪ ರಶ್ ಉಂಡ ಇಂಚಿನ. ಅದು ರಶ್ ಉಪ್ಪೊಡು ಎಂಕ್ಲ ಲೆಕ್ಕಡ್. ಮಂಗಳವಾರ ಜಾಸ್ತಿ ಅದ ಪಕ್ಕಲ. ದೊಡ್ಡ ಜೋಕುಲು ಇತ್ತೆ ಪನೋಲಿ ಬೈಲಿ ಪೋಯರೆ ಕೊಡಿ ಕಾರ್ಡ್ ಉಂತುದ. ಪಮ್ಮೆತಿ ಜೆತ್ತೆರಾ ಅನ್ನದ ಚೂರು ಜೆತ್ತ ಲೆಕ್ಕ ತೋಜು. ನಮ್ಮ ಚೈತು ಭಯಂಕರ ಸ್ಟೈಲ್ ಆದ್ರೆ ಪೂ ಉಂಡುದಿ ಕರೆಂಚಿದುಂಡು. ಪನೋಲಿ ಮಹತ್ವ. ದೆತ್ತೊಂಡು. ದೆತ್ತೊಂಡಾ? ಮಲ್ಲಿಗೆ ಅದ ಮಂಜು ದೆತ್ತೊಂಡು. ಶ್ರೀನಿಧಿ ಸ್ಟೋರ್ಸ್. ನಾಟಕನ ಅಂಗಡಿ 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 ಪೊಗ್ಗು ಅಂಗಡಿ ಅಂಗಡಿ ಪೊಗ್ಗುಗ ನಾವು. ಚೈತುನ ಚಿಕ್ಕಮ್ಮನ ಒಂಜಿ ಶಾಪ್ ಉಂಟು. ಶಾಪ್ ಅಮ್ಮನ ಮೆಗ್ದಿನ ಅಮ್ಮನ ಚಿಕ್ಕಮ್ಮ ಓಲೊಂದು ನಾಡು ಅದು ಗೊತ್ತಾವ ಜೊತೆ ಉಂಡಾ ನೇನೇನು ಪೂಜೆ ಕುಡ ನೂಲು ಡೇ ಪುಡ ದೇವಸ್ಥಾನ ಊರಿಗೆ ಜೆತ್ತೇನತ್ತ ಪೂಜೆ. ಲಾಕ್ ಬಂತೊಂದು. ನಿನ್ನೆ ತೋಜಾಯಿನಿ ಮೇಯ್ನ್ ಅದು ಬಗ ವಿಶೇಷ. ಸರಿಯಲ್ಲ. ಸರಿ ಅದು. ಅಂಗಡಿ. ಅಂದ ಹಾಂ ಗ್ರೀನ್ ಶರ್ಟ್. ಪಕ್ಕ. ಎಂಚ ಎಂಕಲ್ ಉಲಾಯಿ ಮಾತ ಪೋದು ಬತ್ತ ದೇವೇರ್ನ ದರ್ಶನ ಪುರ ಮಲ್ತ ದಾನ್ರಿ. ಅಂಚ ಕಂಡಾವಟೆ ಜನ ಉಂಡು. ನನ್ನ ಅಗಿಯಲಿಗೆ ಲೈನ್ ಉಂತೋಡು. ಲೈನ್ ಮಸ್ತ್ ಜನ ಉಲ್ಲೇರು ಪೂರ ಕುಲ್ಲುದು. ನನ್ನ ಅವೇತೆ ತನ್ನ ಒಂಚೂರು ಟೈಮ್ ಆಪುಂಡು. ಒಂಜಿ 2 ಗಂಟೆ ಮಾತ ಆಪುಂಡು ಸ್ಟಾರ್ಟ್ ಆನಗ. ಇತ್ತೆ ನಮಕ್ 1:45 ಒಂದು ಬತ್ತನಾತಿ. ಬೊಕ್ಕಾವಿ ನಾ ಮಸ್ತ್ ಜನ ಬೈದೇರು ಪೂರ ಅಗೆಲ್ದೆ ತೊಂದು ಪೂರ ಆನಗ 4 5 ಗಂಟೆ ಆಪುಂಡು ಆಲ್ಮೋಸ್ಟು. ಅಂಚ ಐದು ಬೊಕ ಪೂರ ಒಣಸು ಪೂರ ಉಂಡಿಗೆ. ಅಂಚ ಅಂಚ ತೂವೊಲಿ ಅಲ್ಪ ಭಯಂಕರ ಜನ ಉಲ್ಲೆರ್. ಅಂಚ ನಮ್ಮ ದೇವೇರ ದರ್ಶನ ಒಂಜಿ ಪೊರ್ಲು ಡಾಂಡ್. ದೇವರ ದರ್ಶನ ತೊಂದರೆ ಮಲ್ಲ ಮಸ್ತ್ ಜನ ರಶ್ ದಾಲ ಇಚ್ಚಿದೆ ಪಂಡ ಕೆಲವು ಆಲ್ರೆಡಿ ಎಕಡೆ ಬೈದೇರು. ನಮ್ಮ ಮಾತ್ರ ಇತ್ತೆ ಚೂರು ಲೇಟ್ ಆದ ಬನ್ನಾಗಿರೆಗ್ ನಮಕ್ ಪೋಯರ ಆಪುಂಡು ಬೇಗ. ಅಂಚ ಇಂಚಿನ ಅಂಗಿ ಪೂರ ತಿತ್ತದು ಏಸಿಗೆ ಅಂಗಿ ಪೂರ ತಿತ್ತದು ಏಸಿಗೆ. Shame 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 shame. ಬೆಗರ್ನತೆ ಬೆಗರ್ನತೆ ಪುರ್ರಿಕ ಭಯಂಕರ ಬೆಗರ್ನತೆ. ಯಾಲ ಎಪ್ಪಡೆ ಆಪುಂಡು ಇತ್ತೆ ಇಂಚನ ಯಾಲ ಅಂಗಿದೆ ಎಪ್ಪಡಿಗೆ ಪೂರ ಚಂಡಿ ಅದೇ ಚಂಡಿ ಅಲ್ಲ. ಪೊಯ್ ಪೊಯ್ ಉನ್ಕ. ಅಂಚ ಎಂಕ್ಲಿದ ವನಸ್ ಮಲ್ಪೆರ ಬತ್ತ ಹೋಟೆಲ್ಗೆ. ಜ್ಯೂಸ್ ಪೂರಿಕ್ ದಾತಿನ್ ಪುಣ್ಮೆ ಲಾಲಿಪಾಪ್ ಖಾಲಿ ಆತಿನ ಖಾಲಿ ಲಾಲಿಪಾಪ್ ಕೂಲನ್ನು ಜುಮ್ ಒಂದಿಲ್ಲಿ ಹಂಗೆ ಉಂಡು ನಿನ್ನ ಹಂಗೆ ಉಂಡು. ಹೌದಾಕ್ಲೆಪ್ಪು. ಈ ದೂರ ಬರ್ತೀನಿ. ಇಡತ್ತಲ್ಲ ಇತ್ತದಕ್ಕೆ ಬರ್ತೀನಿ, ಇತ್ತದಕ್ಕೆ ಬರ್ತೀನಿ, ಇತ್ತದಕ್ಕೆ ಬರ್ತೀನಿ ಜ್ಯೂಸ್ ಪರಿಹಾರ. ಅಂಚ ಫೈನಲಿ ಎಂಕ್ಲು ಅಗೆಲ್ದ ಪ್ರಸಾದ ತಂದು ಬತ್ತ ಇದೆ. ಫುಲ್ ಬೇಗಾರ ಚಂಡಿಯಾನ್ ಕಂಡವಟ್ಟೆ ಜನ ಇತ್ತನು. ಆಂಡಲ ಒಂಚೂರು ಬೇಗನೆ ತಿಕ್ಕನೆ ಎಂಕ್ಲೆಗ್. ಇಂದೆಂಜಿನ ಬ್ಯಾ ಇಂದೆಂಜಿನ ಹೌದೌದು ಇಂದು ದಾದಿಗೆ ಹೊಟ್ಟೆ ಅನ್ಪೆರತ ಹೊಟ್ಟೆ ಅನ್ಪೆರತ నేను ರಡ್ಡು ದಿನಟ್ಟು ಹೊಟ್ಟೆ ಆಪುಂಡು ಗಾಲಿ ಪೋಪುಂಡು ಆಯ್ತಾ ಅಯ್ಯ ರಡ್ಡು ದಿನಟ್ಟು ಗಾಲಿ ಪೋಪುಂಡು. ಇಂದು ಅಂಗಿ ಬಡ್ರೆ ಇಜ್ಜಮ್ಮ ಏಸಿಗೆ ಇಡೀ ಮಾತ್ರ ತೀಯರಲ್ಲ ಮಾತೆರ್ಲ ತೀಯರು. ಇಂದು ರಡ್ಡದಲ್ಲ ಇಂದು ರಡ್ಡದಲ್ಲ ಇಂದು ರಡ್ಡದಲ್ಲ ಇಂದು ರಡ್ಡದಲ್ಲ ಬಲೂನ್ ಗರ್ಲ್ ಇಂದಿನ ಬಾಲೆಗೆ ಸೀತಾನಾ? ಬಾಲೆಗೆ ಸೀತಾನಾ? ಜೋರು ಸೀತಾನಾ? ಒಚ್ಚು ಒಚ್ಚು ಅವಂಚನ ಬಾಲೆ ಒಟ್ರಾಸಿ ದೊಂಬುಗು ಪೂರ ಪೋಪಿನಿ ಕೈತ್ತನ ಈ ನಲ್ಲಿದ ನೀರಿಡು ಪೂರ ಮೀಪುನಿ. ಬೊಕ ಅಲ್ಪ ಅಲ್ಪ ಇಡೀ ಬೆಗರ್ದು ಚಂಡಿ ಮುದ್ದೆ ಆದ್ ಬೊಕ ಐಕ್ ಸೀತ. ಬೊಕ ಸುಯಿಂಪೆರ ಆಪುಂಡಲ್ಲ ಅಂಚ ಸುಯಿಂಪುಂಡ ಆಯ್ತೆ ಉರ್ಚಿನ ಬಾಲೆ ಉರ್ಚಿನ ಪಾಂಡ್ರಾಪ್ ಜೈತ. ಜಿಮ್ ಖಾಲಿ ಮುಂకొచ్చిన ಮಾತ್ರ ಕೊಡು. ಮೂಂಕೊಚ್ಚರ ಮಾತ್ರ ಕೇಕ್ ಪ್ಯಾಂಪರ್ಸ್ ಪಾವಡೆ ಆ ಬಾಲೆಗೆ ಅದೇ ಬಾಲೆಗೆ ಪ್ಯಾಂಪರ್ಸ್ ಪಾವಡು. ಇನ್ನು ಓಲಿ ಜಪ್ಪ. ತೊಟ್ಟಿಲ್ಲ. ಎಲ್ಲಂಜಿ ಉದ್ಯಾರ ಜಾತ್ರೆಗೆ ಅಣ್ಣನ ತೊಟ್ಟಿಲ್ಲ. ಪೌಡರ್ ಮಾತ ಪಾಡ್ದಾನ ಐಕೆ ಪೌಡರ್ ಅಂದ. ಹ? ಪ್ರಸಾದ ಪಾಡ್ದಾನ ತುಕ. ಓ ಎವ್ಲ ಪೂ ಪೂತ ಪೂ ಪೂತ ಪ್ರಸಾದನ ಅದಾನೆ ಬಾಲದ ಒಂದು ಪಚ್ಚೆ ಆತನಿ ಬಿಮ್ಮ ಅಂದು ತಪ್ಪು ಮೀನು ತಿನ್ಪುನಂದ ಬಾಲೆ. ಬಾಲ ವನಸಂತನ ಮಧ್ಯಾಹ್ನ. ಹಾ ದಾದ ಕಜಿಬುಗೆ ಮಂತಿಜ್ ಮಂತಿಜ ದಾನು ಇಲ್ಲಡೆ ಮಲ್ಪನಿಗೆನಾ ಓಕೆ. ಹಾ ನಿನ್ನತ್ತೆ ಈ ಮನಿ ಪಾಂಕೊಲ್ಲು. ಹಾ ಬಂಜಿ ಮಲ್ಲವನ್ ಬಂಜಿ ಅಂಜನೆ ಮಲ್ಲವನ್. ಅಳ್ಳ ಬಂಜಿ ಬನ್ ಉಂಡುದು ಸಾರಿ ಉಂತು ಅದು ಪೊಡವು. ಚಿನ್ನದ ಮಾತ್ರ ಕೊಡ್ತಾನ ಈಗ? ಚಿನ್ನದ ಮಾತ್ರ ಕೊಡ್ತಾನ? ಅಂದ ಅದಾನೆ ವಂಚವು ಸೀತಾತನಿ. ಟಬೆಲ್ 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 ಕೊರ್ಲೆ ಮಾರ್ರೆ ಟಬೆಲ್. వచ్చినది ఎవరಲ್ಲ ಟಬೆಲ್ ಹೊರ వచ్చిನది ಯಾವ ನಾನು ಇಲ್ಲ వచ్చిಗ. ಟಬೆಲ್ ಕೊರ್ಲೆ ಟಬೆಲ್. ಪ್ಯಾಂಟ್ ಬದಲಾಯಿಸಿ ಮಿಲ್ಲರ್ ಕೂತ್ಬೇಕು ಪುನತ. ಅಮ್ಮನ ಪ್ಯಾಂಟ್ వచ్చి కదా. ಎಲ್ಲ ಪ್ಯಾಂಟ್ ಇದೆ ಎಲ್ಲ ಪ್ಯಾಂಟ್ ಅಮ್ಮನ ಪ್ಯಾಂಟ್ వచ్చి కదా. ನನಗೆ ಬ್ಯಾಗ್. ಜಾಸ್ತಿ ನೀಡು ಬರೋ ಗೊಬ್ಬರ ಬಲ್ಲಿ ಟ್ಯಾಪ್ ಗೊಬ್ಬರ ಬಲ್ಲಿ. ಸೀತಾಪನ್ ಬನ್. ನೀಡು ಬರೋ ಗೊಬ್ಬರ ಹೋಚಿ. ಬಡು. ಫಸ್ಟ್ ಬೈನಾಗ್ಲಿ ಪೆಟ್ಟು ಪಕ್ಕ ಬಾಲೆಗೆ ಬಂದು ಗುರುಡು ಇಂಚ. ಏರು ಮಾತ್ರ ನೀರುಡು ಗೊಬ್ಬರ ಅಕ್ಲೆ ಪೆಟ್ಟಿ ಅದ ಪೂರಿಕ್ ಒಲ್ಲೆ ತಮ್ಮಲಿ ಒಲ್ಲೆ. ಟಾಮಿ ಬಾಲೆ ಬುಲಿಪುಂಡ ಬಾಲೆ ಬುಲಿಪುಂಡ ಇಚ್ಚದ ಎಚ್ಚ ಬಾಲೆ ಮಾತ್ರ ಹೊರವರ ಮಾತ್ರ ನಾನು ಬುಲಿಪುಣಿ ಹೊರ ಬುಪ್ಪುಂಡ ಅದೇ ನನಗೆ. ಸಾಲತ್ತೂರು ಸಾಲತ್ತೂರು ಮಾ. ರಾಧಿಕಾ ಕುಮಾರಸ್ವಾಮಿನ ಇಲ್ಲೊಂದು ಅಲ್ಪ ತುಲೆಲ್ಲ ಬರೀತೀರಿ. ರಾಧಿಕಾ ಕುಮಾರಸ್ವಾಮಿ ಇತ್ತೆ ಬರ್ಪೇರ ಇಜ್ಜ ಗೊತ್ತಿಜ್ಜಿ, ಬಟ್ ಬರ್ಪೇರಿ ಅಪ್ಪ ಅಮ್ಮರವ್ರ ಕೋಲ ಮಾತಾ ಒಂದು ಪುನತೆ ಅವಳು ಕೋಲ ಒಂದು ಪುನದ ಈ ಮುರಣಿ ಕೋಲದವಳು ಜೈದಿನ ಕೋಲದು ಎರಬೋದು ಚೋಚ ಅದ. ಒಯ್ಕ್ ಕೆಬಿಂಡ ಹೌದಾ? ಒಂಜಿ ಕೆಬಿನೇ ತಲಕೊಂಡು ಕಟರದ ಕೈ ತಲಕ, ಕಟರದ ಕೈ ತಲಕೊಂಡು ಕೆಬಿ. ಹಾಂ, ಬಾಲೆಗೆ ಏತು ಕೊರಿಯಾ? ಬಾಲೆಗೆ ಏತು ಕೊರಿಯ? 20 ರೂಪಾಯಿ. ಏತು ರೂಪಾಯಿ ಇತ್ತು ನೈಕ್? 100 ರೂಪಾಯಾ? ರೂಪಾಯಿ ಹೆಚ್ಚಾಂಡ ಐಕ್. 100 ರೂಪಾಯಿ ಹೆಚ್ಚಾಂಡ ಐಕ್. ಹ್ಞೂ, ಈತ ಇಲ್ಲೇ ಬಾಲೆಗೆ 100 ರೂಪಾಯಿ ಐತೆ ಈಗ. ಅಲ್ಲ, ಬಾಲೆಗೆ ಅಂದ್ರೆ ಓಕೆ. ಹಾಂ, ಏನಲ್ಲ, ಏನು ಬಾಲೆ ಬಾಲೆ ಇಲ್ಲಿ ಅತ್ತ ನಿಕ್ಕಾಂಡ ಅಯ್ಯೋ. ಕಾಟು ಕಾಚು ಎಂಚ ಲಾಗ್ ಮಾನ್ಪುಣ? ಎಂಚ ಲಾಗ್ ಮಾನ್ಪುಣ? ಎಂಚ I ಉಲ್ಲಿ ಎಂಬೆ ಉಲ್ಲಿ? ಇಂಚ ಪತ್ತದ ಪನ್, ಇಂಚ ಪತ್ತದ ಪನ್, ಇಂಚ ಕೈ ಪತ್ತದ ಪನ್, ಕೈಟ್ ಪತ್ತದ ಪನ್. ಚೈತುಲ್ಲಿ. ಕೈತುಲ್ಲೆ ಬೊಕ ಕೈತುಲ್ಲೆ. ಪಪ್ಪೊಲ್ಲೇರು. ಪಪ್ಪುಲ್ಲೆ, ಅಮ್ಮತ್ತಿಗೆಲ್ಲೆ. ಅಮ್ಮತ್ತಿಗೆಲ್ಲೇರು. ಬೊಕ ಪಮ್ಮಿಲ್ಲ, ಅಜ್ಜುಲ್ಲೆ, ದದ್ದುಲ್ಲೆ. ಕರೆಕ್ಟ್ ಬತ್ತಲೆ ಆಡರಲ್ಲಿ. ಎಂಕ್ ದೂರ ಪೋವೊಂದುಲ್ಲ ಅಂತ ಮಲ್ನೆ ಇಂಕಲ್ ಇಲ್ಲಡೆ ಪೋವೊಂದುಲ್ಲ. ಇಲ್ಲಡೆ ಪೋಂಡಲ್ಲ, ಇಲ್ಲೆನ್ನು ಪೋಂಡುಲ್ಲ. ಇಂಕಲ್ ಕಟ್ ಇದು ಪನೋಲಿ ಬೈಲಿಗೆ ಪೋದಿತ್ತ. ಪುಟ್ಟ ಆನು. ಪನೋಲಿ ಬೈಲಿಗೆ ಪೋದಿತ್ತ. ದೂರ ದೂರ ದೂರ. ದೂರ ಬತ್ತಲೆ, ಚೂರು ಇಂಚ ಬತ್ತಲೆ. ಪನೋಲಿ ಬೈಲಿಗೆ ಪೋದಿತ್ತ. ಪೋದಿತ್ತ, ಪನಿ ಪೋದಿತ್ತ. ಅವಳು ಎಂಕಲೆ ಕೈ ಮುಗಿದು ಬತ್ತ. ಬತ್ತ. ಅವಳು ಒಂಜಿ ಅಗೇಲಿತ್ತು ಎಂಕಲ್ನ. ಅಗೇಲಿತ್ತು. ಕೊರ್ದು ಪ್ರಸಾದ ತೊಂಬತ್ತ. ಬತ್ತ. ಚೆನ್ನಾಯ್ತು. ಇಲ್ಲಡೆ ಪೋವೊಂದುಲ್ಲ. ಇಲ್ಲಡೆ ಪೋಂಡುಲ್ಲ. ನಾನು ಪೋನಾಗ ಅಂಗಿ ಪೂರ ಪಾಡ್ದಿತ್ತೆ. ಅಂಗಿ ಪಾಡಿತ್ತ. ಬಣ್ಣಗ ಅಂಗಿ ಪೂರ ತೆಚ್ಚದೆ. ಸೆಕೆಟ್ ದಾಲ ಬಲ್ಲಿ. ಬಲ್ಲಿ. ಕ್ಯಾಮರಾ ತೋದು ಪಾಲನೆ. ಭಯಂಕರ ದೊಂಬು. ದುಂಬು. ತುಂಬತ. ಆಫ್ ಮಾಡ್ಬೋಣ. ಆಫ್ ಮನ್ಪು. ರೆಕಾರ್ಡ್ ಆಫ್ ಅನ್, ರೆಕಾರ್ಡ್ ಆಫ್ ಅನ್ಪಣೆ. ಚಾರ್ಜ್ ಇಜ್ಜಿ. ರೆಕಾರ್ಡ್ ಅಲ್ಪ ಆಫ್ ಅನ್ಪಣೆ. ಗೊತ್ತಣ್ಣ. ಮಿತ್ತ. ಗೊತ್ತೇನು ಗೊತ್ತುಂಡೆ. ಅಂಚ ಎಂಕ್ಲ ಫೈನಲಿ ಇಲ್ಲಡೆ ಎತ್ಯ. ಅಂಚ ಎಂಕ್ಲ ಪಣೋಲಿ ಬೈಲ್ಗ್ ಪೋದು ಇತ್ತೆ ಇಲ್ಲಡೆ ಬತ್ತ. ಬಾರಿ ಶೋಕದೊಂಜಿ ದೇವರ ದರ್ಶನ ಆಂಡ್. ಅಂಚನೆ ಮಸ್ತ್ ಜನ ಇತ್ತಂಡು. ಇತ್ತೆ ಎಂಕ್ಲ ಪ್ರಸಾದ ಬರ ಬತ್ತೊಂದು ಅಂಚಾತ್ ಜಾಲಿ ಪಾತಿರೊಂದು ಇಲ್ಲಡೆ ಎತ್ಯ. ಅಂಚ ಇಡೇಗ್ ಅಪಗಂಡ ಈ ಲಾಗ್ ಎಂಡ್ ಮಂತೊಂದುಲ್ಲ. ನೆಕ್ಸ್ಟ್ ಲಾಗ್ ತಿಕ್ಕ. ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಅಂಚನೆ ನಮ್ಮ Instagram page BK creation official ಪನ್ಪುನ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು, ಐನ್ಲ ಫಾಲೋ ಮಲ್ಪ್ಲೆ. ಸಪೋರ್ಟ್ ಮಲ್ಪಲೆ. ಐಟ್ ವೆಡ್ಡಿಂಗ್ ಅಪ್ಡೇಟ್ಸ್, ವೆಡ್ಡಿಂಗ್ ಫೋಟೋಸ್ ಅಂಚನೆ ಅಪ್ಡೇಟ್ಸ್ ಮಾತ ಬರೊಂದುಪ್ಪುಂಡು. ಅಂಚನೆ ನಮ್ಮ ಚಾನಲ್ ಅಪ್ಡೇಟ್ಸ್ಗೆಲ್ಲ ಬರೊಂದುಪ್ಪುಂಡು. ಅಂಚ ಫಾಲೋ ಮಲ್ಪಲೆ, ಅಂಚ ಸಪೋರ್ಟ್ ಉಪ್ಪಡ ಮಾತೆರ್ನಲ. Thank you. ಅಪಗ ಈ ವ್ಲಾಗ್ ಎಂಡ್ ಮನ್ಪೆಡೆಗ್. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ. Take care, bye bye.